ಯಾರಿಗೆ ಯಾರುಂಟು ಎರವಿನ ಸಂಸಾರ. ಇಂಚಗು ವಿಧಿವಶರಾಯಿನ ಬೀರಿದ ರಾಮಚಂದ್ರ ಶೆಟ್ಟಿ ರಾಮ್ಸ್ರೆನ ಉತ್ತರ ಕ್ರಿಯೆ ಸದ್ಗತಿ ವಿಧಿಕ್ಲು ಬುಧವಾರ ಕಾಂಡೆ നടത്തുണ്ട്. ರಾಮ್ಸ್ ಪಂಡದೆ ಪುಗರ್ತೆ ಪಡೆಯಿನ ರಾಮಚಂದ್ರ ಶೆಟ್ಟಿ ತನ್ನ ವೃತ್ತಿ ಬದುಕಡು ಮಲ್ಲ ಸಾಧನೆ ಮಲ್ತದು ದಿಂಜ ಬಂಧು ಬಳಗ, ಹಿತೈಷಿ ಬಂಧುಲೆನು ಪಡೆಯಿನಾರು. ರಾಜಮಗಲಕ ಬದುಕಿನ ಮಲ್ಲ ಯೋಗ ಭಾಗ್ಯದ ಬದುಕನ್ನು ತೂಯಿನಾರು ಪಂಡದ ಪೊಸಕುರ ನಿರ್ದೇಶಕರು ರಾಮ್ಸ್ರೆನ ಬಂಧು ವಿದ್ಯಾಧರ್ ಶೆಟ್ಟಿ ನುಡಿನಮನ ಸಂದಾಯರು. ರಾಮ್ಸ್ ರಾಮಚಂದ್ರ ಶೆಟ್ಟಿ, 28-9-1946 ಜನನ, 23-2026 ಮುರಣಿ ಮುರಣಿ ನಮ್ಮನ್ನು ಅಗಲ್ದು ಪೋತೇರು. ಅತ್ತಾವರ ದಿವಂಗತ ಸಂಕಪ್ಪ ಶೆಟ್ಟಿ, ಶ್ರೀಮತಿ ದೋಜು ಶೆಟ್ಟಿ ದಂಪತಿಲೆನ ಮೂಜಿ ಜೋಕ್ಲೆಡ್ ಎಲ್ಲಿಯರಾದು ಕಿರಿಯರಾದು 80 ವರ್ಷ ಪ್ರಾಯದ ದಿಂಜಿದ ಬದುಕನು ಬದುಕದು ಸಾರ್ಥಕ ಬದುಕಡು ನಮನ ಬುಡ್ದು ಪೋತೇರು. ಅತ್ತಾವರ ಎಮ್ಮೆ ಕೆರಡು ಅರನ ಜನನದ ಇಲ್ಲು. ಆಯ್ದು ಬೊಕ್ಕ ಬೀರಿಗೆ ಬತ್ತದ ಆರು ವಾಸ ಆಯಿನವು. ಐತ ನಡುಟು ಬೇತೆ ಬೇತೆ ಅರನ ಬದುಕದ ಇತಿಹಾಸಗಳು ಉಂಡು. ನಮ್ಮ ಮಾತೆಲ್ಲ ಒಂಜಿ ತೆರಿದಿನ ಪಾತೆರ ಎಂಜಿನ ಪಂಡ, ಪುಟ್ಟು ಪನ್ಪಿನವು ನರಮಾನಿಯಾಗ ಆಕಸ್ಮಿಕಗೆ, ಏರ್ಲ ನಮ್ಮ ಬಯಕದ ಪೂಜಾ. ಆಂಡ ಪುಟ್ಟಿ ಬೊಕ್ಕ ಮರಣ ಪನ್ಪಿನವು ಪ್ರತಿಯೊರೆಗಳ ಒಂಜಿ ಶಾಶ್ವತವಾಯಿನವು. ಜಾತಸ್ಯ ಮರಣಂ ಧ್ರುವಂ. ಪುಟ್ಟಿನಾಯೆ ಒಂಜತ್ತು ಒಂಜಿ ದಿನ ಸೈಯೋಡೆಂದೆ. ಬಂಜಿಡು ಜನನ ಬೆರಿಟು ಮರಣ ಅಂದ್ ಪನ್ಪೇರು. ಅಂಚಿತ್ತಿನ ಜರಾ ಮರಣಸ್ಯ ಜೀವನಂ, ಪುಟ್ಟುರ್ದು ಸಾವು ಮುಟ್ಟದ ಬದುಕುಡು. ಆ ಬದುಕುಡು ನಮ್ಮ ಎಂಚಿನ ಮಂತ ಮಂತಿನ ಸಾಧನೆಲು ಎಂಚಿನ, ಆ ನೆನೆಪು ಮನಪುನಂಚಿನ ಒಂಜಿ ಎಲ್ಯ ಕರ್ತವ್ಯನು ನನ್ನ ಮಂತೊಂದುಲ್ಲ. ನಂಗೆ ಮಾತಿರಲ ಇನಿ ರಾಮ್ಸ್ ಪಂಡ ರಾಮಚಂದ್ರ ಶೆಟ್ಟರಿಗೆ ಬಂಧುವಾದ, ಗೆಳೆಯಾದ, ಆತ್ಮೀಯಾದ, ಒಂಜತ್ತು ಒಂಜಿ ರೀತಿ ಎಡ್ಡೆ ಸಂಬಂಧವನ್ನು ಇತ್ತಿನಾರು. ಆ ಸಂಬಂಧದ ನೆನೆಪುಲು ಮಾತೆರೆಗೆ ಉಂಡು. ಮಾತೆರನೆಲ್ಲ ಮನಸ್ಸಿಡ್ಲ ಅರನ ಬಗೆಟ್ ಪ್ರೀತಿ ಗೌರವ ಮಾತಲ ಉಂಡು. ನಂಗೆ ಬೇಜಾರ್ದ ಸಂಗತಿ ಎಂಚಿನ ಅಂದ್ ಪಂಡ, 80 ವರ್ಷ ಪ್ರಾಯ, ದಿಂಜಿದಿ ಬದುಕು, ಸಾರ್ಥಕ ಬದುಕು. ಆಂಡ ಮುರಡಿ ಮುರಡಿ ನಮ್ಮೊಟ್ಟಿಗೆ ಮಾತ ರೀತಿಡ್ಲ ಎಡ್ಡೆಡಿ ಇತ್ತಿನಾರು. ದಿಡಿಕ್ಕಾಂದು ಲಕ್ಕದು ಪೋನಾಗ ನಮ್ಮ ಪನ್ಪ, ಕೋಡೆ ಮುರಣಿ ನಮ್ಮೊಟ್ಟಿಗೆ ತೆರು ದಿಡಿಕ್ಕಾಂದು ಪೋಯಿருந்து. ದೇವೇರ್ ಎಂಚ ಲೆತನು ಇರಂದು ಪಂಡ್ರೆ ಆಪುಜಿ. ಆಂಡ ದೇವೇರ್ ಲೆತೊನ್ನಗ ನಮ್ಮ ಐಕ್ ಮಾತ ಶರಣಾವೋಡೆ, ನಮ್ಮ ಕರ್ತವ್ಯನು ಮಂತೊಂದು ಪೋವಡು. ಅಂಚಿತಿನ ಕರ್ತವ್ಯನು ನಮ್ಮ ಮಂತೊಂದುಲ್ಲ. ಇನ್ನಿ ಕಾಂಡೆ ಅರ್ನ ಈತನೇಟ 13 ದಿನದ ಕಾರ್ಯಕ್ರಮಗಳು ಎಡ್ಡೆಣ್ಣು ನಡತನು. ಇನ್ನಿ ಕಾಂಡೆ ಸೋಮೇಶ್ವರದ ಪುಣ್ಯಕ್ಷೇತ್ರಡು ಪಿಂಡ ಪ್ರದಾನಾದಿ ಆ ವಿಧಿಕ್ಲೇನಂತ ವಿಧಿಕುಳು ಮಂತ್ ಬೊಕ್ಕ ಇತ್ತ ಮಧ್ಯಾಹ್ನದ ಸದ್ಗತಿ ಕಾರ್ಯಕ್ರಮ, ಉತ್ತರ ಕ್ರಿಯೆ ಕಾರ್ಯಕ್ರಮಡು ನಮ್ಮಲ್ಲ. ಬದುಕು ಪನ್ಪುನವು ಶಾಶ್ವತ ನಾಡಲ. ನಮ್ಮ ಬದುಕನ್ನು ಅಂಚ ಬದುಕೊಡು, ಇಂಚ ಬದುಕೊಡು ಅಂದ್ ಪಂಡದು ಮಾತೆರ್ಲ ಎನ್ನಿದು ಪೋ ಆಶಾವಾದಿಲು. ನಮ್ಮ ಆ ಆಶಾ ಅತ್ತು ನಾಡಲ ನಮಕ್ ಒಂಜಿ ಬದುಕುಡು ನಿರ್ಧಾರ ಉಪ್ಪುಂಡು, ಗುರಿ ಉಪ್ಪುಂಡು. ಅಂಚಿತ್ತಿನ ಗುರಿಟ್ ನಮ್ಮ ರಾಮ್ಸ್ ರಾಮಚಂದ್ರ ಶೆಟ್ಟರ್ನ ಬದುಕು ತೂಯರೆ ಪೋಂಡ ಅವು ಒಂಜಿ ವರ್ಣರಂಜಿತ ಬದುಕು. ಆರ್ ಒಂಜಿ ಹೀರೋ ಲೆಕ್ಕ, ರಾಜ ಮಗ ಲೆಕ್ಕ ಇತ್ತದು ಬದುಕಿನಾರು. ಆ ಬದುಕು ಅವು ಉನ್ನತ ಸ್ತರವನ್ನ ತೂತೇರಾರು. ಆ ಉನ್ನತ ಸ್ತರಟು ಎಡ್ಡೆ ಯೋಗ ಭಾಗ್ಯಗಳನ್ನ ತೂತೇರು. ಅಂಚಿತ್ತಿನ ಯೋಗ್ಯತೆದ ಬದುಕನ್ನು ಬದುಕಿನಾರು. ಮಾತೆರೆಲ್ಲ ಪ್ರೀತಿ ಮನ್ಪುನಂಚಿನ ಒಂಜಿ ಎಡ್ಡೆ ಮನಸ್ಸು. ಎಡ್ಡೆ ಕೆಲವು ಸರ್ತಿ ನಮ್ಮ ಪನ್ಪ ಬಾಲ್ಯದ ಲೆಕ್ಕ, ಜೋಕುಡ ಪಾತೆರ್ನಗ ಒಂಜಿ ಬಾಲ್ಯದ ಲೆಕ್ಕ ಮುಗ್ಧ ಮನಸ್ಸು. ಆಂಡ ಕೋಪಲ ಅಂಚನೆ ಇತ್ತು. ನಾವು ಕೋಪ ಪಂಡ ಕಠಿಣ ಕೋಪ నేను ಪೂರ ನಮ್ಮ ತೂಯಿನಕುಲು. ಆ ತೂಯಿನವು ಎಂಚ ಪಂಡ, ಬದುಕುಡು ಎನ್ನ ಅಮ್ಮ ಪನೊಂದಿತ್ತೇರು. ಆರು ಮದ್ಮೆ ಅದು ಬಂಡಗಾರಿಗೆ 3-4 ವರ್ಷಗೆ ಎಂಕಲ ಚಿಕ್ಕಪ್ಪ ತಿದ್ದಿ ಎಂಕ್ ತಿದ್ದಿ ಅವಳು. ಅಂಚಿತ್ತಿನ ಬದುಕುಡು ಆರು ಅವೇತೋ ನೇನು ತೂತೇರು. ಅಯ್ನ ಅಮ್ಮ ಏಪಲ ಪಣೊಂದು ಪೋರು ಎಂಕಲ್ಡ. ಆಂಡ ನಡುಟೋರ ಅನಿವಾರ್ಯ ಅದು ಆರು ಮಾತೆರೆ ಎರ್ದಲ ದೂರ ಬೊಂಬೈದ ಬದುಕು ಪೋಯರು. ಅವುಲ್ಲ ಎಡ್ಡೆ ಸಾಧನೆ ಮಂತೇರು. ಸಾಧನೆ ಮಂತದ್ದು ಎಡ್ಡೆ ಅವುಲ್ಲ ಒಂಜಿ ಪುದರ್ ಪಡೆಯರು. ಅವಳು ಅರ್ನೊಟ್ಟಿಗೆ ಇತ್ತಿನಾರು ನಮ್ಮೊಟ್ಟಿಗೆ ಕೆಲವರು ಅರ್ನ ಬದುಕದ ಬಗ್ಗೆ ಪಂಡೇರು. ಅವುಲ್ಲ ಆರು ಟೈಲರಿಂಗ್ ಮನ್ಪುನಗ ಮಲ್ಲ ಮಲ್ಲ ಆ ಕಾಲದ Bollywood ಚಿತ್ರರಂಗದ ಹೀರೋನಕುಲು ಪೂರ ಅಡೆ ಬರುವಂತೇರು ಅರನ ಕೈಟು ಪೊಲ್ಲಾವಂತೇರು ಅಂಚಿತ್ತಿನ ಒಂಜಿ ಮಲ್ಲ ವೃತ್ತಿ ಬದುಕದ ಸಾಧನೆನಾರು ಬೊಂಬೈಡು ಪುನಗಲ ಬದುಕಿನಾರು. ಐಡ್ದೋಕ ಬೊಂಬೈ ಬುಡ್ದು ಪಿರ ಊರುಗು ಬತ್ತೇರು ಬೀರಡು ಅಂತೀರು ಕುಡ್ಲಾಡು ಪಿರ ರಾಮ್ಸ್ ಟೈಲರ್ ಪನ್ಪಿನಂಚಿನ ಒಂಜಿ ಸಂಸ್ಥೆನು ಟೈಲರಿಂಗ್ ಸಂಸ್ಥೆಯನ್ನು ಸ್ಥಾಪನೆ ಮಂತೇರು. ಸ್ಥಾಪನೆ ಮಂತದ್ದು ಆ ವೃತ್ತಿ ಬದುಕಿಡ್ಲ ಆರು ದಿನೋಡ್ದು ದಿನ ಉತ್ತುಂಗವನ್ನು ತುಯೇರು ಯೋಗ್ಯತೆಯನ್ನು ಪಡೆಯರು. ಐತ ಒಟ್ಟೊಟ್ಟಿಗೆ ನಡುಟು ಇಡೆ ಬತ್ತಿಬಕ ಅರ್ನ ಎಲ್ಲಿಯ ಪುನಗದ ಅರ್ನ ದೋಸ್ತಿಯಲ್ಲು ಐಡ್ದ ಬೊಕ್ಕ ಇಡೆ ಬತ್ತಿಬಕದ ದೋಸ್ತಿಯಲ್ಲು ಐಟಲ ವಿಶೇಷವಾದ ಅರೆಗ್ ಮಲ್ಲ ಪುದರು ಮಲ್ಲ ದೋಸ್ತಿ ಬಳಗನ ಕಂತು ಕೊರ್ನವು ಪಂಡ ಕೋರ್ದ ಕಟ್ಟ. ಆ ಕೋರ್ದ ಕಟ್ಟಡು ಮಸ್ತ್ ಜನ ಆರ್ ಬಂಧುಲೇನು ಪಡೆಗೊಂಡರು. ಆ ಬಂಧುಲು ಓಡೆ ಮುಟ್ಟ ಪಂಡ ಅರ್ನ ಅಕೇರಿದ ದಿನ ಮುಟ್ಟಲ ಅರ್ನೊಟ್ಟಿಗೆನೆ ಹೆಚ್ಚಿನ ಕುಲು ಇತ್ತೇರು. ಆತೊಂಜಿ ಪ್ರೀತಿ ವಿಶ್ವಾಸ ಅಪಾರ ಬಂಧು ಬಳಗನ ಪಡೆಯರು. ಅರ್ನ ಕುಟುಂಬದ ಬಂಧು ಮಿತ್ರರದಲ್ಲಿ ಹೆಚ್ಚ ಅರ್ನ ಬಂಧು ಬಳಗ ಅರ್ನ ದೋಸ್ತಿ ಬಳಗ ಮಲ್ಲ ಇತ್ತನೆ. ಇಂದೇನು ಪನಿಯರೆ ಮಸ್ತ್ ಖುಷಿ ಆಪುಂಡು. ದಾಯೆ ಮಾತೆರೆಲ್ಲ ಒಟ್ಟಿಗೆ ಎಡ್ಡೆ ರೀತಿ ಕೊಂಡು ಪೋಯಿನಾರ. ಆರು ನಾನೊಂಜಿ ರೀತಿ ಪನ್ಪುಂಡ ಆರ್ನ ಒಂಜಿ ಇಲ್ಲು ಅವು ಯಾನ್ ಏಪಲ ಪಂಡ್ರೆಂಡ ಅವು ಒಂಜಿ ದಿಂಜಿದಿ ಇಲ್ಲು ನಂದ ಗೋಕುಲ ಅಂದ್ ನಮ ಪನ್ಪ. ಏಪ ತುಂಡಲ ಅವಳು ಒಂಜಿ ಆತ್ ಜನಕುಲು ಏರ್ ಇತ್ತನಲ ಅಕ್ಲೇನು ಊರ್ದಕ್ಲೇನು ಅರ್ನ ಇಲ್ಲದಕ್ಲೇನು ಪೂರ ಸಾಂಕುನಂಚಿನ ಯೋಗ್ಯತೆ ಅಕುಲು ಏತೋ ಜನ ಬತ್ತದ ಅವಳು ಕುಲ್ಲುದು ಕಲ್ತೇರು ಎಡ್ಡೆಯರು ಬೇತೆ ಬೇತೆ ಬೇಲೆಗೆ ಸೇರು ಸೇರಿರು. ಆಂಡಲ ಇನಿಕ್ಲ ಆ ಇಲ್ಲು ಒಂಜಿ ದಿಂಜಿದಿ ಇಲ್ಲು ಅಂಚಿತ್ತಿನ ಒಂಜಿ ದಿಂಜಿದಿ ಇಲ್ಲದ ನಡುಟು ಒಂಜಿ ಎಡ್ಡೆ ವ್ಯಕ್ತಿತ್ವವನ್ನು ಪಡೆಯೊಂದು ಆರೊಂಜಿ ಎಡ್ಡ ಬದುಕನ್ನು ಸಾಧನೆ ಮಂತೇರು. ಅವೊಂಜಿ ಯಶೋಗಾದೆ ಅಂದ್ ಪನ್ಪೊಲಿ. ಅಂಚಿತ್ತಿನ ಯೋಗ್ಯತೆದ ಬದುಕನ್ನು ಬದುಕುನಂಚಿನ ಯೋಗ ಭಾಗ್ಯ ಮಾತೆರೆಗಳ ತಿಕ್ಕುಂಡು ಪಂಡ್ರೆ ಅಪ್ಪುಜಿ. ಆಂಡ ಎಂಕಲ್ನ ಚಿಕ್ಕಪ್ಪ ರಾಮ್ಸ್ ಆ ಒಂಜಿ ಯೋಗ ಭಾಗ್ಯವನ್ನು ಪಡೆಯೊಂದು ಮಾತ ಬಂಧು ಬಳಗವನ್ನು ಮಾತ ಸೇರ ಒಂದು ಅದೇ ಗೆಳೆಯರನ ಬಳಗವನ್ನು ಸೇರ ಒಂದು ಆ ಮಾತೆರೆಲ್ಲ ಒಂಜಿ ಎಡ್ಡೆ ರೀತಿಡಿತ್ತೊಂದು ಸವಿ ಬದುಕಿನ ಬದುಕಿನಾರು. ನಡುಟೊಂಜಿ 10-15 ವರ್ಷದ ದುಂಬರ ಆರೋಗ್ಯ ಏರುಪೇರಾಂಡು. ಅಪಗ ತೂತಿನಕುಲು ಹೆಚ್ಚಿನಕುಲು ಪಂಡೇರು ನನ್ನ ಭಂಗ ಉಂಡು ಆತ ಅರ್ನ ಪರಿಸ್ಥಿತಿ ಬಿಗಡಾಯಿಸ್ತಿತ್ತು. ಆಂಡಲ ದೇವೇರನ ದಯ ಅರ್ನ ಯೋಗ ಭಾಗ್ಯ ಅರೆನು ಪಿರ ನನಲಾತ್ ವರ್ಷ ಬದುಕುಲೆಕ್ಕ ಮಂತನು ಆ ಬದುಕಡು ಪಿರಾತ್ ಎಡ್ಡೆ ಸಾಧನೆ ತೂಪಿಲೆಕ್ಕ ಮಂತನು. ಇಂದು ನರಮಾನ್ಯಗ ಬೋಡಿತಿನ ಒಂದುವೆ ದಾದ ಪಂಡ ಬದುಕಿನ ಅಪಗ ಆ ಎಂಚ ಬದುಕೀರು ಎಂಚ ಮಾತೆರೆಲ್ಲ ಪ್ರೀತಿ ವಿಶ್ವಾಸೋಡು ತುಯ್ಯರು ಪನ್ಪನೆಕ್ ಶರಣರ ಬದುಕನ್ನು ಮರಣದಲ್ಲಿ ಕಾಣುವಂದು ಹಿರಿಯರು ಬಂತಿರು. ಅಂಚಿತಿನ ಅರ್ನ ಬದುಕಡು ಅರ್ನ ಆ ಒಂಜಿ ಸುದ್ದಿ ತಿರಲೆಕ್ಕನೆ ಮಾತ ಬಂಧು ಬಳಗಗಳು ಕೇಂದು ಕೆಬಿಯರ ಕೇಂದು ಅರನ ಅಂತಿಮ ದರ್ಶನಗೂ ಬತ್ತೇರು. ಇನಿಲ್ಲ ನಮ್ಮ ಮಾತೇರ್ನಲ್ಲ ಇಲ್ಲದಕ್ಕೆಲ್ಲ ಪ್ರೀತಿದ ಲೆಪ್ಪುಗು ಮಾತೇರ್ಲ ಬೈದರು. ಅಂಚಾದು ಈ ರೀತಿದ ಯೋಗ್ಯತದ ಬದುಕಿನ ಬದುಕಿನ ಸಂದರ್ಭ ಅರ್ನ ಅಕೇರಿದ ದಿನೊಟ್ಟು ಒಂಜಾತ್ ಅರ್ನ ದೋಸ್ತಿಯಲ್ಲು ಯಾನು ಮಾತೇರ್ನಲ್ಲ ಪುದರ್ ಪಂಡ್ರೆ ಪೋಪುಜಿ ಇಲ್ಲದಕ್ಕಳು ಒಂಜಾತ್ ಪುದರ್ ಸಂಗ್ರಹ ಮಾತ ದಿನೆಟ್ಟು ಒಂಜಿ ಯತೀಶ್ ಪುಂಜೇರು ಮಡ್ಯಾರು, ಕೃಷ್ಣಮೂರ್ತಿ ಸೋಮಯಾಜಿ ಸೋಮೇಶ್ವರ, ಕೆ ಕೆ ಅಪ್ಪಚ್ಚು ಸೋಮೇಶ್ವರ, ಸುಧಾಕರ ಭಂಡಾರಿ ಉಳ್ಳಾಲ ಗುತ್ತು, ನಾರಾಯಣ ಪುಂಜ ಸೊಳ್ಳೆಂಜೀರು ಗುತ್ತು, ಸುನಿಲ್ ರೈ ಕುರ್ನಾಡು, ಜಯರಾಮ್ ಅಡ್ಯಾರ್, ರಘುರಾಮ್ ಶೆಟ್ಟಿ ಉಮಾಪುರಿ ಕಾಪಿಕಾಡು, ಸೋಮು ಸೋಮಶೇಖರ್ ಚೌಟ, ಗೋಪು ಮೊಕ್ಕಳು ಪೂರ ಅರ್ನ ಕೇರಿದ ಆ ಸಂದರ್ಭ ನಮಕ್ ಮಾತೆರೆಗಳು ಗೊತ್ತುಂಡು. ಪ್ರಾಯ ಪೋಯಿ ಬೊಕ್ಕ ಜೋಕುಲು ನಮ್ಮನ್ನು ಪ್ರೀತಿ ಮನ್ಪುವೆರ್. ಆಂಡ ಏತ್ ಪ್ರೀತಿ ಮಂತ್ರಲ್ಲ ಜೋಕುಲು ಕೈತಲ್ಡು ಪೂಜೆರು. ಆ ಸಂದರ್ಭಡು ನಂಗೆ ಪ್ರಾಯ ಪೋಯಿನಂಚಿನ ಸಂದರ್ಭಡು ಏಕಾಂತದ ಬದುಕಿಗೆ ಆ ಏಕಾಂತದ ಏಕತಾನತೆ ಬರ್ರೆ ಬಲ್ಲಿ ಪನ್ಪುನವು ಇತ್ತಿನ ನಡ ಇಕ್ ದೋಸ್ತಿಯಲ್ಲು ಅರನ ಮಾತ ಒಟ್ಟಿಗೆ ಇತ್ತಾರೆ. ಅಂಚಾದಾರೆಗೆ ಏಕಾಂತದ ಬದುಕೊಂದು ಏಪಲ ಆತಿಜಿ. ಮಕ್ಕಳು ಪೂರ ಒಟ್ಟಿಗೆ ಇತ್ತದು. ಅರೆಗೆ ಪೋಡಿ ತಿನ್ನಡೆ ಲೆತೊಂದು ಪೋದು ಬರೋಡಿ ತಿನ್ನಡೆ ಅರೆ ಲೆತೊಂದು ಬತ್ತದಾಕಲು ಅರನ ಒಟ್ಟಿಗೆನೆ ಇತ್ತೇರು, ಅರನ ಒಟ್ಟಿಗೆನೆ ಕಾಳ ಕಳೆ ಹೊಂದಿತ್ತೇರು. ಇಂದು ಅರನ ಮಲ್ಲ ಭಾಗ್ಯ ಇದೇನ ಅರನ ಇಲ್ಲದ ಕುಲ್ಲ ಏಪಲ ನೆನೆ ಮನ್ಪೇರು. ಇಂಚಿತ್ತಿನ ಮಾತೆರ್ನಲ ಪ್ರೀತಿ ವಿಶ್ವಾಸವನ್ನು ಪಡೆಯುವನಂಚಿನ ರಾಮಚಂದ್ರ ಶೆಟ್ಟಿ ರಾಮ್ಸ್ ನಂಗೆ ಒಂಜತ್ತೊಂಜಿ ರೀತಿಯಲ್ಲಿ ಮಾತೆರೆಗಳ ಬಂಧು ಹಿತೈಷಿ ಅದು ಅರೆ ನಮ್ಮ ಕಳೆ ಒಂದ ಆ ಕಳೆ ಒಂದಂಚಿನ ದುಃಖ ಅವು ಮಾತೆರ್ಲ ಪಣ್ಣ ಪನ್ಪೇರು. ಒಂಜಿ ರೀತಿದಾರನ ಎಡ್ಡೆ ಬದುಕು ನೆಮ್ಮದಿದ ಬದುಕು ದಾಲ ತೊಂದರೆ ಆಯ್ಜಿ ಎಡ್ಡೆ ಎನ್ಪ ವರ್ಷ ಪ್ರಾಯ ಪಂಡ ಎಡ್ಡೆ ಯೋಗ್ಯತೆದು ದಿಂಜಿದಿ ಬದುಕು. ಆಂಡಲ ನಮ್ಮ ಒಟ್ಟಿಗೆ ಇತ್ತದು ಕೋಡೆ ಮುರಾಣಿ ಎರಡು ಮೂಜಿ ಕಾರ್ಯಕ್ರಮಗೂ ಒಟ್ಟೊಟ್ಟಿಗೆ ಎಂಕುಲ್ಲ ಬೋದಿತ್ತು. ಕೈತಲ್ದ ಬಂಧುಲೇನ ಸಾವು ಇಲ್ಲೋ ಕೆಲಿಂಚ ಪೂರ ಅಂಚ ಎಡ್ಡೆ ರೀತಿಡ್ ಓಡಾಟೋಡಿ ತಿನ್ನಾರು. ದಿಡಿಕ್ಕನೆ ನಮ್ಮ ನಡುಟು ಇಜ್ಜೇರು ಪಣ್ಣಗ ಏರೆಗ್ಲ ಬೇಜಾರು, ನಂಗೆ ಮಾತೆರೆಗ್ಲ ಬೇಜಾರು. ಐತೊಟ್ಟಿಗೆ ಯಾರನ್ನ ಇಲ್ಲದಕ್ಲಿಗೆ ಜೋಕ್ಲಿಗೆ ಬೊಡೆದಿ ಸುಮತಿ, 4 ಜನ ಜೋಕುಲು. ಒರಿಯನ್ ತನ್ನ ರಾಮ್ಸದ ಉತ್ತರಾಧಿಕಾರಿಯಾದ ಆಯನ ಬಳೆಪಾಯರು, ಬೊಕ್ಕೋರಿಯನ್ ಎಡ್ಡ ಯೋಗ್ಯತೆದ ಉದ್ಯಮಿಯಾದ ಬಳೆಪಾಯರು, ಬೊಕ್ಕೋರ್ತಿ ಎಡ್ಡ ಕಲ್ತದೀನಿ ವಿದೇಶಡುಲ್ಲಲು, ಬೊಕ್ಕೋರಿ ಎಲ್ಲಿ ಮಗೆಲ ವಿದೇಶಡುಲ್ಲ. ಇಂಚ 4 ಜೋಕುಲ್ಲ ಸಮಾಜೋಡು ಎಡ್ಡ ರೀತಿದ ಸ್ಥಾನಮಾನನ ಪಡೆತೇರು. ಮಾತ ನೆಮ್ಮದಿಡು ಇತ್ತೊಂದು ಇನಿ ಮಾತೆರನ ನಡುಟು ಇತ್ತಿನ ನಮ್ಮ ರಾಮಚಂದ್ರ ಶೆಟ್ರು ನಮ್ಮೊಟ್ಟಿಗೆ ಇಜ್ಜೇರು ಪನ್ಪುನವೇ ಬೇಜಾರದ ಸಂಗತಿ. ಅರೆನ ಆ ಒಂಜಿ ಕಳೆವೊನ್ನಂಚಿನ ದುಃಖ ಆ ಸಹಿಸುನ ಶಕ್ತಿನ ಅರೆನ ಬಡೆದಿ ಜೋಕ್ಲೆ ಕೊರಡು, ಬಂಧು ಮಿತ್ರರೇ ಕೊರಡು, ನಮ್ಮ ಮಾತ ಹಿತೈಷಿಲೇ ಕೊರಡು ಪಂಡೊಂದು ನಮ್ಮ ದೇವರ ಮಾತೆರಲ ಪ್ರಾರ್ಥನೆ ಮಂತೊಂದು ಅರ್ನ ದಿವ್ಯಾತ್ಮಗು ಸದ್ಗತಿ ತಿಕ್ಕೊಡು, ಚಿರಶಾಂತಿ ತಿಕ್ಕೊಡು ಪಂಡದು ನಮ್ಮ ಮಾತೆರಲ ಲಕ್ಕುದಂತದು ಒಂಜಿ ನಿಮಿಷದ ಶ್ರದ್ಧಾಂಜಲಿ ಅರ್ಪಿಸಾದು ಅರೆಗು ಪುಷ್ಪ ನಮನನ್ನು ಸಲ್ಲಿಸಾದು ಅರ್ನ ಅಂತ್ಯವಿಧಿಕ್ಲದ ಉತ್ತರ ಕ್ರಿಯದ ಸದ್ಗತಿ ಭೋಜನನ್ನು ಸ್ವೀಕಾರ ಮನ್ಪೊಡು ಪಂಡದು ಮಾತೆರ್ನಲ ಪರವಾದ ವಿನಂತಿ ಮಂತೊಂದುಲ್ಲೆ. ಭವಮೋಚಕ ಭಾಗವತ ಶಾಸ್ತ್ರವಾ ಅವನೀಶಗೆ ಪೇಳ್ದವ ನೀನಲ್ಲವೇ ಶಿವನೇ ಶಿವನೇ ನಾ ನಿನ್ನ ಸೇವಕನಯ್ಯ ಶಿವನೇ ನಾ ನಿನ್ನ ಸೇವಕನಯ್ಯ ದುರ್ಮನ ಬಿಡಿಸಯ್ಯ ದುರ್ಮನ ಬಿಡಿಸಯ್ಯ ಶಿವನೇ ನಾ ನಿನ್ನ ಸೇವಕನಯ್ಯ ವೈಕಾರಿಕ ತೈಜಸ ತಾಮಸವೆಂಬ ತ್ರೈತತ್ವಗಳೆಂಬ ಸಾಕಾರಿ ಶಾರ್ವರಿ ಧವಧರ ಸಾಂಬ ಸುರಪಾದ್ಯರ ಬಿಂಬ ಸುರಪಾದ್ಯರ ಬಿಂಬ ವೈಕಲ್ಯಾಸ್ಪದವಾ ಕಳೆದೊಮ್ಮೆಗೆ ವೈಕುಂಠಕ್ಕೆ ಕರೆದೊಯ್ ಕರಿಗೊರಳ ಶಿವನೇ ಹರನೇ ಶಿವನೇ ನಾ ನಿನ್ನ ಸೇವಕನಯ್ಯ ದುರ್ಮನ ಬಿಡಿಸಯ್ಯ ದುರ್ಮನ ಬಿಡಿಸಯ್ಯ ಶಿವನೇ ನಾ ನಿನ್ನ ಸೇವಕನಯ್ಯ ಮೃತ್ಯುಂಜಯ ಮುಪ್ಪುರಹರ ಮಹದೇವ ದೇವರ್ಕಳ ಕಾವ ಸ್ತುತ್ಯಾದ್ರಿಜದಿತಿ ಜತತಿ ವನದಾವ ದುರಿತಾಂಬುಧಿನಾವ ದುರಿತಾಂಬುಧಿನಾವ ಕೃತ್ತಿವಾಸ ಎನ್ನತ್ಯಪರಾಧಗಳೆತ್ತಿಣಿಸದ ಕೃತಕೃತ್ಯನ ಮಾಡೈ ಶಿವನೇ ನಾ ನಿನ್ನ ಸೇವಕನಯ್ಯ ದುರ್ಮನ ಬಿಡಿಸಯ್ಯ ದುರ್ಮನ ಬಿಡಿಸಯ್ಯ ಶಿವನೇ ನಾ ನಿನ್ನ ಸೇವಕನಯ್ಯ ಗಂಗಾಧರ ಷಣ್ಮುಖ ಗಣಪರತಾತ ತ್ರೈಲೋಕ್ಯ ತ್ರಾತ ಲಿಂಗಾಹ್ವಯ ತಾರಕ ಹರ ನಿರ್ಭೀತ ಭುವನಾಧಿನಾಥ ಭುವನಾಧಿನಾಥ ತುಂಗ ಮಹಿಮ ನಿಸ್ಸಂಗ ಹರಿಯ ದ್ವಿತೀಯಂಗಣ ಮರುಶೂಲಂಗಳ ಪಿಡಿದಿಹ ಶಿವನೇ ನಾ ನಿನ್ನ ಸೇವಕನಯ್ಯ ದುರ್ಮನ ಬಿಡಿಸಯ್ಯ ದುರ್ಮನ ಬಿಡಿಸಯ್ಯ ಶಿವನೇ ನಾ ನಿನ್ನ ಸೇವಕನಯ್ಯ ಪಂಚಾನನ ಪನ್ನಗಭೂಷಣ ಭೀಮ ಭುವನಾಭಿರಾಮ ಸಂಚಿಂತನ ಮಾಡುವ ಸಂತತ ನೇಮ ಶ್ರೀರಾಮನಾಮ ಶ್ರೀರಾಮನಾಮ ಪಂಚಶರಾರಿ ವಿರಿಂಚಿ ಕುವರ ನಿಷ್ಕಿಂಚನರೊಡೆಯನ ಮಂಚ ಪದಾರ್ಹನೆ ಶಿವನೇ ಹರನೇ ಶಿವನೇ ನಾ ನಿನ್ನ ಸೇವಕನಯ್ಯ ದುರ್ಮನ ಬಿಡಿಸಯ್ಯ ದುರ್ಮನ ಬಿಡಿಸಯ್ಯ ಶಿವನೇ ನಾ ನಿನ್ನ ಸೇವಕನಯ್ಯ ಸ್ಫಟಿಕಾಭಕಪಾಲಿ ಕಾಮಿತ ಫಲದ ಫಲ್ಗುಣ ಸಖ ಶ್ರೀದ ವಿಠಲ ವಿತ್ತಪಮಿತ್ರ ದ್ವಿರದ ಚರ್ಮಾಂಬರನಾದ ಚರ್ಮಾಂಬರನಾದ ಕುಟಿಲ ರಹಿತ ಧೂರ್ಜಟಿ ವೃಷಭಧ್ವಜ ನಿಟಿಲ ನಯನ ಸಂಕಟವ ನಿವಾರಿಸೋ ಶಿವನೇ ನಾ ನಿನ್ನ ಸೇವಕನಯ್ಯ, ದುರ್ಮನ ಬಿಡಿಸಯ್ಯ, ದುರ್ಮನ ಬಿಡಿಸಯ್ಯ. ಶಿವನೇ ನಾ ನಿನ್ನ ಸೇವಕನಯ್ಯ, ನಾ ನಿನ್ನ ಸೇವಕನಯ್ಯ, ನಾ ನಿನ್ನ ಸೇವಕನಯ್ಯ. ಯಾರಿಗೆ ಯಾರುಂಟು ಎರವಿನ ಸಂಸಾರ, ಯಾರಿಗೆ ಯಾರುಂಟು ಎರವಿನ ಸಂಸಾರ, ನೀರಮಿಲನಗುಳ್ಳೆ ನಿಜವಲ್ಲ ಹರಿಯೇ. ಯಾರಿಗೆ ಯಾರುಂಟು ಎರವಿನ ಸಂಸಾರ, ನೀರಮಿಲನಗುಳ್ಳೆ ನಿಜವಲ್ಲ ಹರಿಯೇ. ಯಾರಿಗೆ ಯಾರುಂಟು. ಬಾಯಾರಿತು ಎಂದು ಬಾವಿ ನೀರಿಗೆ ಪೋದೆ, ಬಾಯಾರಿತು ಎಂದು ಬಾವಿ ನೀರಿಗೆ ಪೋದೆ, ಬಾವಿಲಿ ಜಲಬತ್ತಿ ಬರಿದಾಯ್ತು ಹರಿಯೇ. ಬಿಸಿಲು ಗಾಳಿಗಾಗಿ ಮರದ ನೆರಳಿಗೆ ಪೋದೆ, ಬಿಸಿಲು ಗಾಳಿಗಾಗಿ ಮರದ ನೆರಳಿಗೆ ಪೋದೆ, ಮರ ಬಗ್ಗಿ ಶಿರದ ಮೇಲೊದಗಿತು ಹರಿಯೇ. ಯಾರಿಗೆ ಯಾರುಂಟು ಎರವಿನ ಸಂಸಾರ, ನೀರಮೇಲೊಳಗುಳ್ಳೆ ನಿಜವಲ್ಲ ಹರಿಯೇ. ಯಾರಿಗೆ ಯಾರುಂಟು. ಅಡವಿಯೊಳ್ ಮನೆ ಮಾಡಿ ಗಿಡಕ್ಕೆ ತೊಟ್ಟಿಲು ಕಟ್ಟೆ, ಅಡವಿಯೊಳ್ ಮನೆ ಮಾಡಿ ಗಿಡಕ್ಕೆ ತೊಟ್ಟಿಲು ಕಟ್ಟೆ, ತೊಟ್ಟಿಲಿನ ಶಿಶುಮಾಯ ಆಯಿತು ಹರಿಯೇ. ತಂದೆ ಶ್ರೀ ಪುರಂದರ ವಿಠಲ ನಾರಾಯಣ ಆ ತಂದೆ ಶ್ರೀ ಪುರಂದರ ವಿಠಲ ನಾರಾಯಣ, ನಾಸಾವ ಹೊತ್ತಿಗೆ ನೀ ಕಾಯೋ ಹರಿಯೇ. ಯಾರಿಗೆ ಯಾರುಂಟು ಎರವಿನ ಸಂಸಾರ, ನೀರಮೇಲೊಳಗುಳ್ಳೆ ನಿಜವಲ್ಲ ಹರಿಯೇ. ಯಾರಿಗೆ ಯಾರುಂಟು. ಯಾರೋ ಬರುವರು ನಿನ್ನ ಹಿಂದೆ, ದೇಹ ಜೀರ್ಣವಾಯಿತು. ಮಂದವಾಗದು ಕೃಷ್ಣ. ಅಯ್ಯ, ಕಣ್ಣು ಕಿವಿ ಮಂದವಾದವು, ಹೆಣ್ಣು ಮಣ್ಣಿನಾಸೆ ಮಂದವಾಗದು ಕೃಷ್ಣ. ಜರ ರೋಗದಿಂದ ನೆರೆ ಹೊರೆ ಹೇಸಿತು, ನನ್ನ ಶರೀರದಲ್ಲಿ ಹೇಸಿಗೆ ಇಳಿದಿಲ್ಲ, ನನ್ನ ದೇಹದಲ್ಲಿ ಹೇಸಿಗೆ ಇಳಿದಿಲ್ಲ. ನನ್ನ ದೇಹ ಪಾಪ ಕೋಟಿಗಳ ಮಾಡಿದರಿನ್ನೂ ತಾಪ ಮನದೊಳಗಿಳಿದಿಲ್ಲ ಕೃಷ್ಣ ಕೃಷ್ಣ ಕೃಷ್ಣ. ಹೀಗೆ ಸಂದು ಹೋದವು ಕಾಲವೆಲ್ಲ, ಮಂದಣ ಮುಂದಣ ಗತಿ ಕಾಣದು ಕೃಷ್ಣ. ಅನಾದಿಯಿಂದ ನಿನ್ನ ವರ್ಣಿಸಿದೆ, ಅನಾದಿಯಿಂದ ನಿನ್ನ ವರ್ಣಿಸಿದೆ, ಎನ್ನ ಕುಂದು ನಿನ್ನದಲ್ಲವೇ, ಎನ್ನ ಕುಂದುಗಳು ನಿನ್ನದಲ್ಲವೇ. ಇನ್ನಾದರೂ ಎನ್ನ ಕುಂದುಗಳ ಮನ್ನಿಸಿ ನಿನ್ನವದೆಂದೆಣಿಸಯ್ಯ ಸಿರಿ ಕೃಷ್ಣ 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 ಕೃಷ್ಣ. ಯಾರೋ ಬರುವರು ನಿನ್ನ ಹಿಂದೆ, ಯಾರೋ ಬರುವರು ನಿನ್ನ ಹಿಂದೆ, ಇತ್ತ ಬಾರೆಂದು ಯಮ ಭಟರು ಸೆಳೆದೊಯ್ಯುವಾಗ, ಯಾರೋ ಬರುವರು ನಿನ್ನ ಹಿಂದೆ. ಯಾರಿಗೆ ಯಾರುಂಟು ಎರವೀಣ ಸಂಸಾರ, ನೀರ ಮೇಲಣಗುಳ್ಳೆ ನಿಜವಲ್ಲ ಹರಿಯೇ. ಸತಿಸುತರುಗಳು ಬರುವುದಿಲ್ಲ, ನಿನ್ನ ಹಿತವಾದ ಬಂಧು ಸ್ನೇಹಿತರು ಬರುವುದಿಲ್ಲ. ಸತಿಸುತರುಗಳು ಬರುವುದಿಲ್ಲ, ನಿನ್ನ ಹಿತವಾದ ಬಂಧು ಸ್ನೇಹಿತರು ಬರುವುದಿಲ್ಲ. ಕ್ಷಿತಿಮಾನ್ಯ ಕ್ಷೇತ್ರವೋ ಬರುವುದಿಲ್ಲ, ಕ್ಷಿತಿಮಾನ್ಯ ಕ್ಷೇತ್ರ ಬರುವುದಿಲ್ಲ. ನಮ್ಮ ಲಕ್ಷ್ಮೀಪತಿ ಎಂಬುವನಲ್ಲದೆ ಬೇರೆ ಗತಿಯಿಲ್ಲ. ಯಾರಿಗೆ ಯಾರುಂಟು ಎರವೀನ ಸಂಸಾರ, ತೀರ ಮೇಲನಗುಳ್ಳೆ ನಿಜಮಲ ಹರಿಯೇ. ಧನ ಧಾನ್ಯಗಳು ಬರುವುದಿಲ್ಲ, ನಿನ್ನ ಅನುವಾದ ನವ ಸಾಧನಗಳು ಬರುವುದಿಲ್ಲ. ಧನ ಧಾನ್ಯಗಳು ಬರುವುದಿಲ್ಲ, ನಿನ್ನ ಅನುವಾದ ನವ ಸಾಧನಗಳು ಬರುವುದಿಲ್ಲ. ಜನರೇ ಜನಕರು ಬರುವುದಿಲ್ಲ, ನಿನ್ನ ರಾಮ್ಸ್ರೇನ ಜೋಕ್ಲು ಇಲ್ಲದಗ್ಲು ಮುತಾಲಿಕೆಳಿತಿನ ಕಾರ್ಯಕ್ರಮಡ್ ಶಾಸಕರು, ಕರ್ನಾಟಕ ವಿಧಾನಸಭಾ ಅಧ್ಯಕ್ಷರು ಯುಟಿ ಖಾದರ್ ಸೇರ್ನಂಚ ಬಂಧು ಬಳಗ, ಹಿತೈಷಿ ಬಂಧುಲು ಮಲ್ಲ ಸಂಖ್ಯೆಡ್ ಪಾಲ್ಪಡೆದು ಪುಷ್ಪ ನಮನ ಸಂದಾಯರು. ಜನನಿ.